Hey guys, welcome back to my YouTube channel. So ini last the nema pagel the nema ini andi ini boka night kodi jarundo. So ini ಕೋಡೆಯನ್ ಮಸ್ತ್ ವ್ಲಾಗ್ ಮಲ್ತಿಜ್ಜಿ ಮಸ್ತ್ ಬಿನ್ನೆರ್ನಕ್ಲೆ ಯಾನ್ ಮನ್ನಕುಲು ಪೂರ ಮಸ್ತ್ ಮೈದೆರ್ ಯಾನ್ ಏಪ ಪಂಡ ಅನು ಬೊಕ್ಕ ರೂಪೇಶ್ ಅಣ್ಣನಕ್ಲು ಬತ್ತಿಪ್ಪುನ ಮಾತ್ರ ವೀಡಿಯೋ ಮಲ್ತಿನಿ. ಬಟ್ ಮಸ್ತ್ ಜನ ಬೈದೆರ್ ಜ್ಯೋತಿ ಅಕ್ಕ ಪೂರ್ಣಿಮಾ ಟೀಚರ್ ಏರ್ ಪಂಡ ಎಂಕ್ಲೆ ಡ್ಯಾನ್ಸ್ ಕಲ್ಪವರಿತ್ತೆರ್ ಆರ್ ಬೊಕ್ಕ ಜ್ಯೋತಿ ಅಕ್ಕ ಎಂಕ್ಲೆ ಮ್ಯಾಚ್ ದ ಟೀಮ್ ಡಿತ್ತೆರ್. ಬೊಕ್ಕ ಎನ್ನ ಫ್ರೆಂಡ್ ನಿಧಿ ಅಲ್ಲ ಅಮ್ಮ ಬೊಕ್ಕ ಅಲ್ಲ ಆಣ್ ಆರ್ ಆರ್ನ ಭಾವಿ ಪತಿ ಪೂರ ಬತ್ತಿತ್ತೆರ್. ಬೊಕ ಪೂರ ಇಷ್ಟ ಎನ್ನ ಹಸ್ಬೆಂಡ್ ನ ಗುರ್ತದಕ್ಲೆ ಬೈದಿನಿ. ಸೊ ಎನ್ನ ಗುರ್ತದಕ್ಲೆನ ಅತ್ ಜನಲ್ ಮಾತ್ರ ಲೇದಿನಿ ಯಾನ್. ಬೊಕ್ಕ ಸೊ ಅಂಚಾದ್ ವ್ಲಾಗ್ ಮಲ್ಪರ ಇಜ್ಜಿ ಪಂಡ ಅತಿಥಿ ಸತ್ಕಾರ ಮಲ್ಪೊಡತ್ತ ಯಾನ್ ವೀಡಿಯೋ ಜಾಸ್ತಿ ಮಲ್ಪರೆ ಪೋದಿಜ್ಜಿ ಅಕ್ಲೆಡನೆ ಪಾತೆರೊಂದು ಇತ್ತೆ. ಬೊಕ ಎಂಕು ಮಂಡೆಗೆ ಪೋಯಿಜ್ಜೆನ್ ವೀಡಿಯೋ ಮಲ್ಪೊಡು ಪಂದ್ ಎಂಕ್ ಬೊಕ ಶೈ ಫೀಲ್ ಆಂಡ್ ನಿದ್ದಿನಕ್ಲ್ ಪೂರ ವ್ಲಾಗ್ ಬರ್ಪೆರ್. ಬಟ್ ಎಂಕ್ ಅಪಗ ಅಕ್ಲೊಟ್ಟಿಗೆ ಪಾತೆರೊಂದು ಪಂಡ ಅಕುಲು ಫಸ್ಟ್ ಪಂಡ ಅಮ್ಮ ಫಸ್ಟ್ ಬರ್ಪಿನಿ ಇಡೆಗ್. ಸೊ ಪೂರ ಪಾತೆರನ್ ಕುಲ್ದು ಟೈಮ್ ಪೋಯಿನನೆ ಗೊತ್ತಾಯಿಜ್ಜಿ. ಸೊ ಅಂಚಾದ್ ವೀಡಿಯೋ ಜಾಸ್ತಿ ಮಲ್ದಿಜ್ಜಿ ಅನ್ಕೋಡ. ಸೊ ಇನಿ ಪಗೆಲ್ದ ನೇಮ್ ಉಂಡು ಅವು ಪಂಡ ಇತ್ತೆ ವಾಗ್ದೋಷ ಪರಿಹಾರದ ನಿಕ್ ಅವು ಬಂಟ ಕಂಬದವು ಲೆಪ್ಪೆರ್. ಸೊ ಅವು ಅಲ್ತರ್ದು ಸಾನದವು ಲೈಬಾನೆ ಒಂಜಿ 16 ಗಂಟೆ ಮಧ್ಯಾಹ್ನ ಆಪುಂಡು ಒಂಜಿ ಲೇಟ್ ಆಪುಂಡು. ಸೊ ಅಡೆ ಅವು ಲೆಪ್ಪೆರ್ ಪೋಂಡಲ ಇತ್ತೆ ಬೇಗ ಪೋಂಡಲ ದಾದ ಪಂಡ ಅಕ್ಲೆ ದಾದ ಪಾತೆರೊಂದು ಉಪ್ಪೆರ್ ಅವು ಕೇನುಜಿ ದಾಯೆ ಪಂಡ ಪೊಂಜೊನಕ್ಲೆ ಚರಿಪಿಚಿ ಏರಿಪಿರಿ ಇಲ್ಲದ ಪೂರ ಪಾತೆರೊಂದು ಕುಲೋಂದು ಇಪ್ಪೆರ್. ಅಕ್ಲೆನ ನಡುಟ್ ಅವೆನ್ ಪೂರ ಕೇಂಡ್ರೆ ಆಪುಜಿ. ಸೊ ಅಂಚಾದ್ ಅವ್ಲು ಬಂಟ ಕಂಬಡ್ದ್ ಸಾನದುಲೈ ಬರ್ಪಿನ ಬಂಟ ಕಂಬ ಮಂಡ ಬಂಟ ಕಂಬ ರಾಜಾಂಗಣದ ಯಾನ್ ವೀಡಿಯೋ ತೋಜ್ಪಾವೆತ್ತೆ. ಪಂಡ ದೈವದ ವೀಡಿಯೋ ಅತ್ತ್ ಸಾನದ ಇಂಚುಂಡೊಂದು. ಸೊ ಅವು ಇಂಚುಗು ಬ್ರಹ್ಮಕಲಶ ಇಂದು ಮೇನ್ ಸಾನದ ಯಾನ್ ಎಲ್ಯ ಇಪ್ಪುನಗ ಒಂಜಿ ಮಸ್ತ್ ವರ್ಷ ಆಂಡ್ ಪಂಡ ಒಂಜಿ 5th 6th ಇಪ್ಪುನಗ ಬ್ರಹ್ಮಕಲಶ ಆತುಂಡ್. ಸೊ ಇಂಚುಗು ಒಂಜಿ 2 ವರ್ಷ ಆಂಡ್ ಬ್ರಹ್ಮಕಲಶದ್ ಬಂಟಕಂಬ ರಾಜಾಂಗಣದ. ಸೊ ಅಂಚಾದ್ ಪೋಯರುಂಡು ಇತ್ತೆ ಫಸ್ಟ್ ಟೈಮ್ ನೀರ್ ಒಂತೆ ರೆಡಿ ಆದ್ ಕುಲ್ವೆ ಪಂಡ ಬೇಗದಲ ಪೋಪುಜಿ ಇತ್ತೆ 7 ಗಂಟೆ ಆಂಡ್ ಆಯೆಲ್ ಅಕ್ಕುದು ಆಯೆಗ್ ಮೀಪದ್ ಆಯೆಗ್ ರೆಡಿ ಮಲ್ತುದು ಪೋನಾಗ ಲೇಟ್ ಆಪುಂಡು. ಸೊ ಐಕ್ ಅದ್ ಜಾಸ್ತಿ ಬೇಗ ಪೋಪಿನ ಪೊರ್ಚಿನ್ ದೊಂಬುಲತ ಬೊಕ ಆಯೆ ಉಂತರೆಲ ಉಂತಾಯಿ ಅವ್ಲು ದುಂಬಾಣ ಗೊತ್ತಾಂದುಂಡು ಇತ್ತೆ ಪಂಡ ದುಂಬಾಣ ಗೊತ್ತಾಂತಿಜ್ಜಿ ಕುಲೊಂದಿತ್ತಿ ಇತ್ತೆ ಆಂಡ ಗೊತ್ತಾಪುಂಡು ಉಂತಿನವುಲು ಉಂತರೆ ಕೇನುಜಿ. ಸೊ ಅಂಚಾದ್ ಬೊಕ್ಕ ಲೇಟ್ ಪೋದು ಬೊಕ ಅಕ್ಲ್ ಬಂಟ ಕಂಬಡ್ ದುಲೈ ಬನ್ನಗ ಅವು ತೂಯರೆ ಖುಷಿ ಆಪುಂಡು. ಸೊ ವೀಡಿಯೋ ಮಲ್ಪರೆ ಆಪುಜಿ ಪಂಡ ನಮಕ್ ವೀಡಿಯೋ ಅಲೌಡ್ ಇಜ್ಜಿ. ನಮ್ಮ ಊರುಡು ಮಾತ್ರ ಅವೆನ್ ಪಾಲಿಸುವೆರ್ ಮಸ್ತ್ ಕಡೆಟ್ ತೂತೆ ಬೇತೆ ಕಡೆಟ್ ಪೂರ ಕೆಲವೆರ್ ವೀಡಿಯೋ ಮಲ್ತೊಂದುಪ್ಪೆರ್. ಬಟ್ ನಮ್ಮ ಊರುಡು ಪಾಲಿಸುವೆರ್ ವೀಡಿಯೋ ಪೂರ ಮಲ್ಪರೆ ಪೋಪುಜೆರ್ ದೈವದ. ಗೌರ್ಮೆಂಟ್ ದ ಒಂಜಿ ಕ್ಯಾಮರಾ ಬುಡ್ದು ಬೊಕ ಒವ್ವೇ ಮೊಬೈಲ್ಗ್ಲ ವೀಡಿಯೋ ಮಲ್ಪರೆ ಇಜ್ಜಿ. ಸೊ ಅಂಚಾದ್ ಸೊ ಬೊಕ ಅಣ್ಣನಕ್ಲ್ ಬರ್ಪೆರ ಗೊತ್ತಿಜ್ಜಿ ಬರ್ತಾನೆ ಎಂಕ್ ಮಸ್ತ್ ಜಾಲಿ ಆಪುಂಡು. ನಿದ್ದಿನಕ್ಲ್ ಆಂಡ ಬರುವೆರ್ ಗೊತ್ತೊಜ್ಜಿ ದಾದಂದ್ ಕನ್ಫರ್ಮ್ ಇಜ್ಜಿ. ಸೊ ಬೊಕ್ಕ ವೀಡಿಯೋ ಮಲ್ಪನ್ ಇತ್ತೆ ಅಂದಿತ್ತ್ ಪನೊಡಾಂಡ್ ಅವ್ಲ 4 ನಿಮಿಷ ಆಂಡ್ ಪಾತೆರೆ ಸ್ಟಾರ್ಟ್ ಮಲ್ತುದು. ಓಕೆ ಬಕ್ಕ ವ್ಲಾಗ್ ಕಂಟಿನ್ಯೂ ಮಲ್ಪೆ ಫ್ಯಾನ್ ಪಾಡ್ದೆರ್ ಐಕೋಸ್ಕರ ಯಾನ್ ಮೈಕ್ ಪಾತೆರೊಂದು ಬಾಲೆನ್ ಜನ ಡಿಸ್ಟರ್ಬ್ ಆಪುಂಡು ಐಕ್. 3 hours later ಇಂಕ್ಲ್ ಇತ್ತೆ ಪಿದಾಡಿ 11 ಗಂಟೆ ಆಂಡ್ ಇತ್ತೆ ಪಿದಾಡ್ನಿ ಪೂರ ಬೆಲೆ ಮಲ್ತದಿಯೆ ಒಂತಂತುಂಡು ಬೊಕ್ಕ ಕಂಪ್ಲೀಟ್ ಮಲ್ಪುಗಂದ್. ಸೊ ಇತ್ತೆ ಸಾನಗ್ ಪಿದಾಡ್ದ ಅತಿಥಿ ಇಂಚ ರೆಡಿ ಆಯ್ತೆ ವೈಟ್ ಆ್ಯಂಡ್ ಬ್ಲ್ಯಾಕ್ಡ್
ವೈಟ್ ಡ್ರೆಸ್ ಆ್ಯಂಡ್ ಬ್ಲ್ಯಾಕ್ ಪ್ಯಾಂಟ್ ಪಾಡ್ನಿ ಯಾನ ಮುರಣಿ ಆಟಗ ಪಾಡ್ದಿನ ಡ್ರೆಸ್ಸಿನ ಪಾಡ್ನಿ ಅವು ಬ್ಲ್ಯಾಕ್ದ ಡ್ಯಾಪಾಗೆಲ್ಡು ಪಾಡ್ದಿಜ್ಜಿ ಪಂಡ ಇತ್ತು ತುಂಬ ಜಾಸ್ತಿ ಬ್ಲ್ಯಾಕ್ ಡ್ರೆಸ್ ಜಾಸ್ತಿ ದುಂಬುಂದು ಹಾಪಿನಿ ಅದಕ್ಕೋಸ್ಕರ ನಾನು ಬ್ಲ್ಯಾಕ್ ಡ್ರೆಸ್ ಮುರಣಿ ಪಾಡ್ನಿ ಸೊ ಇನ್ನು ಪಿಂಕ್ ಕಲರ್ದು ಪಾಡ್ಯ ನೇಮಗ ಊದೆತ್ತು ನೇವೇನು ಪಾಡ್ತಾನು ಕೋಡೆ ಪೋತಿಜ್ಜಿ ಇಂಕಲು ಪಂಡ ಬೊಕ್ಕ ನೇಮನ್ ಲೇಟ್ ಸ್ಟಾರ್ಟ್ ಆಪಣತ ಪೋದು ಪೊಕ್ಕಡು ಕುಲ್ಲಡಾತೆ ಬೊಕ್ಕ ಸಂತೆ ತಿರ್ಗೊಡಾತೆ ಈಗ ಇನ್ನೇ ಒಟ್ಟಿಗೆ ನೇಮನ ತಕ್ಕ ಸಂತೆಲು ತಿರ್ಗ ಸೊ ಇತ್ತೆಂಕ್ಲ ಬಿದ್ದಾಡ್ದ ನನ್ನ ಹಸ್ಬೆಂಡ್ ಎಕಡೆ ಪೋತೇರು ನಮ್ಮಲ್ಲ ಮರ್ಮಲೆಲ್ಲ ಎತ್ತಂದು ಬೊಕ್ಕ ಎಲ್ಲಡಿ ಬುರ್ದು ಬೈದಿರು ಬೊಕ್ಕ ಕೂಡ ಪೋತೇರು ಸೊ ಇಂಕ್ಲು ಬೇಗ ಪೋದ ದುಂಬು ಮನೆ ಪಂಡ ಕುಲ್ಲುನೇ ಇತ್ತು ನಾನು ಒಂದು ಪುರ್ತಾನಾಗ ಬಂಟ ಕಂಬಾರ್ದು ಸಾನದುಲ ಪೊಪ್ಪೀರು ಪಂಡ ಮೇನ್ ಉಂಡತ್ತ ನೇಮ ಪುರ ಓಲಾಪಣ ಅವಳು ಪೊಪ್ಪೀರು ಅವಳು ವಾಗ್ದೋಷ ಪರಿಹಾರ ಉಂಡು ಇತ್ತೆ ನಾವು ಯಾವ ಒಂದುಂಡು ಸೊ ಇತ್ತೆ ಎಂಕ್ಲಿತ್ತೆ ಪಿದರ್ದ ಹಾರೆ ಕಾಲ್ ಮಾಡ್ತೀನಿ ನನ್ನ ಹಸ್ಬೆಂಡ್ದು ಸೊ ಇತ್ತೆ ಬರ್ತೇರು ಬಡ್ಕ ಒಟ್ಟಿಗೆ ಪೋಪಿನಿ ಚಿನ್ನು ದೊಡ್ಡ ಬತ್ತಿತ್ತು ಓ ಬತ್ತಿತ್ತು ಎಲಿ ಬೇಕುಟ ಕಂಡು ತುಲೆ ಗೈಸ್ ಪಗೆಲ್ಡೆ ಎಂತ ತೋಜುಂಡು ತುಲೆ ನಮ್ಮ ದೂಯ ಬರ್ತೀನಿ ಚೆನ್ನಾಗಿ ಬರ್ತೀನಿ ನಮ್ಮ ಕುಕ್ಕ ತೀಯರು ಪೋಂಡಿಲ್ಲ ತಚ್ಪಾಯರ ಪೋಂಡಿಲ್ಲ ಮುಳ್ಪಾಕು ಕೊಕ್ಕೊಂಡು ಕೊಕ್ಕ ತೆಪ್ಪು ಉಂಡು ಕೊಕ್ಕ ಉಂಡು ಅಂಡಿ ಮೂಳು ಕರಕಿಟ ಕೊಕ್ಕ ಅಲ್ಲೇ ದಾದಿ ಡಿ ಓಯ್ ದಾದಿ ಅಂಬನಿ ಅಂಬೋ ಉಂಡು ಅಂಬೋ ಒಂದು ಅಂಬ ಉಂಡಪ್ಪು ಓಲು ಅಂಬ ಕೊಕ್ಕ ಉಂಡು ಕೊಕ್ಕ ಕೊಕ್ಕೊಲ ಅವಳು ಲೆಪ್ಪು ನಂಚ ದೇ ದೇ ಓ దాని ముట్టొచ్చి పోయి బలి అంచిపోయి రాత్రి పిన్నీరే ఒక్క చూద్ది బాకి హాయ్ పతితో ఏ పతితో ఓ కుక్కనే ఓండు కుక్క కుక్క ఇజ్జి ఇజ్జి ఎంచ ఎంచ అను మొల ఎంచ నన్ను ఎంచ అనుకుని ఆల్వక తిరుగుతూ వాళ్ళు ಅನಂತುಲ್ಲಾಗೆ ವೈಟ್ ಡ್ರೆಸ್ ನಿಗಲಾದ ಪಂದು ಬಾಡೊಂದು ಇನ್ನ ರಡ್ಡು ಜನ ಈ ಅತ್ತಿ ಬೆಲ ಅಲ್ಲ ಪತ್ತಿತ್ತ ಶಾಂತಿ ತಿರ್ಗೊಂಡುಲ್ಲೆ ಇನ್ನಿತ್ತ ಲಾಸ್ಟ್ ಶಾಂತಿ ಬಕ್ಕಿದ್ದಿನ ಪಾತೀತು ಹೋಯಾ ನಮ್ಮೆತ್ತ ಪಿದ್ದಡ್ಯಾ ಟಾಪ್ ಇದ್ದಾಳೆ ಫೋಟೋ ತೆಚ್ಬಾರ್ದು ಅದೇ ಟಾಪ್ ತಂದೆ ದೊಡ್ಡ ನಾಲ್ ಸೀರೆ ತಂಡಿ ಏರಾಮ್ದ ಏಡಲ್ಲತ್ತು ವಿಡಿಯೋ ಮೂಲೆಯನ್ನು ಪೋತಿನ ಏ ಬೊಕ್ಕ ರಾತ್ರಿ ಅರ ಬರ್ಕನ ಅವಳು ಪೋತಿ ಪತಿತ್ತ ನಿಮ್ಮೂಲೆ ಹಾಯ್ ಆಯ್ನ ಪೇಪರ್ ಆತ ಕುಲ್ದಿ
ಪತಿ ಓನಾಗ ಎಂಚಿತ್ತ ಓದೊಂದಿಲ್ಲೇನು ಪೇಪರ್ ಪತಿತ್ತ ಉಪ್ಪಾಡು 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 ಮಾರೇರೆ ಉಪ್ಪಾಡು ದಿನವ್ರು ಗೈಸ್ ತುಲೆ ಆಯ್ಗುಂಡೆ ನಾನು ಬಚ್ಚಂಗಾಯಿ ಪಂಡಲಕ್ಕೆ ಏನು ಜೆ ಈಗ ಬಾಲಿಗೆ ಬೇಗ ದೇ ಇಂತೆ ತುಲೆ ಇಡ ತುಲೆಗೆ ಅಲ್ಲ ಅಲ್ಲ ಆಯ್ತು ಗೊಬ್ಬನ ಓ ಬಚ್ಚಂಗಾಯಿ ಬಂಗಾರು ಬಾಲ್ ಹತ್ತು ಬಚ್ಚಂಗಾಯಿ ಆಮಲ್ಪ ರಾಮು ಆಮಲ್ಪ ನಾವು ಹಾಂ ನಮ್ಮ ಪೋದು ಬತ್ತ ಆಯ್ತು ಅವು ಪಂಡಲ ಹತ್ತಪ್ಪ ಜಾಗ ಅವು ಬಚ್ಚಂಗಾಯಿ ಬಾಲ್ ಹತ್ತು ಅಪ್ಪ ಬರ್ತೀವಿ ಹಾಯ್ ಹಾಯ್ ಸೊ ಯಾನೊಂದು ಕ್ಲಿಪ್ಪೆಲ್ಲ ಡ್ರೆಸ್ ಲಗತ್ತಂಡೆ ಡ್ರೆಸ್ ತರ್ಸ್ತಾರೆ ಎಂಚೊಂದು ಬಂದು ಇನ್ನೊಂದು ಡ್ರೆಸ್ ಶುಕಣ ಪಿಕಾಪರ್ ಬೊಕ್ಕ ಬಾಲಿಗೆ ಬೊಕ್ಕ ಕ್ಲಿಪ್ ಬೊಕ್ಕ ಶಿವಾಜಿನ ಬುಕ್ಕು ಬಾಬಾಗ್ಲ ಕಟ್ಟು ಮಾಲ್ತೊಂದುಲ್ಲೇರು ಇದು ನಮಗೆ ಬಾಲ್ ಒಂದು ಬಯ್ಯ ಮುಟ್ಟಲ್ಲ ಕುಲ್ದು ಅದಪ್ಪು ಅಲ್ಲ ಇದನ್ನ ಬಾಲ್ ಓಪನ್ ಆಂಡವಳು ಅಪ್ಪು ಬಾಲ್ ಓಪನ್ ಆಂಡು ಬಚ್ಚಂಗಾಯಿ ಧ್ಯಾನ ಈತ ನಟ್ಟು ಪಚ್ಚೆದ ದಿನ ಅಂತ ಮತ್ತೆ ಗೀಟಿತ್ತು ನೆಂಟಿನಂಗಿಲ್ಲ ಎಂಕ್ಲ ಕೊರ್ಲೆ ಎಂಟು ಇದು ತಿಂದು ಕಂಡ ಅಪ್ಪನ ಪತಿನ ಮೋನೆ ತುಲಿಯ ಮೋನೆ ನಾಚಿಗಂಡ ಆಮೇಲೆ ಕುಜಾಲ್ ಬರ್ಸಿದ್ದಿತ್ತೆ ಬಚ್ಚಿಯೇ ಅಂಡ ಬ್ಯಾಡ್ ಬಾರು ಏವೇ